500 ವರ್ಷದ ತಪಸ್ಸು ಕೋಟ್ಯಂತ ಭಕ್ತರನ್ನ ಕನಸದ ಭವ್ಯ ಮಂದಿರನಿ ಲೋಕಾರ್ಪಣೆ ಆತಂಡು ಆ ನಿಟ್ಟಿಡು ಶಿವಮಹೇಶ್ವರ ದೇವಸ್ಥಾನ ಒಂಜಾತು ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮದೊಟ್ಟಿಗೆ ಶ್ರೀರಾಮನ ಅನುಗ್ರಹ ಪಾತ್ರಾಡುವ ನೆಟ್ಟಡಿ ನಮ್ಮ ಉಮಾಮಹೇಶ್ವರಿ ಕಲಾವೇದಿಕೆಡುಲ್ಲ ಈ ಕಲಾವೇದಿಕೆದ ಉದ್ಘಾಟನೆ ಮನ್ಪಲ್ವರು ದೀಪ ಬೆಳಗದು ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ಸನ್ಮಾನ ಎ ಜೆ ಶೇಖರ್ ದಯಮಂತದ್ದು ವೇದಿಕೆ ಬರಬಂದು ಕೆಂದಲೆ ಅಬೇಲಕನೆ ಕ್ಷೇತ್ರದ ಪ್ರಧಾನ ಕಾರ್ಯದರ್ಶಿ ದಿನೇಶ್ ಕೆ ಅತ್ತವರ ಹಿರಿಯ ಮುಕ್ತೇಶ್ವರ ನಮ್ಮ ಆತ್ಮೀಯರನ್ನಂತಿನ ಈಶ್ವರ್ ಉಳ್ಳಾಲ್ ಅವೇಲಕನೆ ರಘುರಾಮ್ ಶೆಟ್ಟಿ ದೇವಸ್ಥಾನ ಸೇವಾ ಸಮಿತಿ ಅಧ್ಯಕ್ಷರಣ ದಿನೇಶ್ ರೈ ಕಳ್ಳಿಗೆ ದಯಮಂತದ್ದು ವೇದಿಕೆಗೆ ಬತ್ತದ ಈ ಒಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉದ್ಘಾಟನೆ ಮಂತೊಂದೊಟ್ಟಿಗೆ ಇನಿ ಅಯೋಧ್ಯದ 90-92 ಕರಸೇವೆಡು ಪಾಲ್ಗೊಂಡಿನಂಚಿನ ನಮ್ಮ ಊರದ ಹೆಮ್ಮೆದ ಕರ ಸೇವಕರಿಗೆ ಒಂಜಿ ಗೌರವ ಅರ್ಪಣೆ ಅವೆಲ್ಲಕನೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಒಂಜಾತು ನಮಗೆ ಸಹಕಾರ ಮಂತಿನ ಇನಿ ಈ ಕಾರ್ಯಕ್ರಮ ಎಂಚಾತ್ರ ಮನಗ ಪೂರೇರ್ನ ಅಲಿಲು ಸೇವೆದ ಮುಖಾಂತರ ಈ ಒಂದು ಕಾರ್ಯಕ್ರಮ ಇನಿ ಕಾಂಡೆ ಸೂರ್ಯೋದಯದ ಭಜನೆ ಮುಖಾಂತರ ಇನಿ ಇತ್ತಮಟ್ಟ ಈ ಕಾರ್ಯಕ್ರಮ ಬರೀ ಪರ್ಲು ನಡ್ತೊಂದುಂಡು ಐತೊಟ್ಟಿಗೆ ಕೊಡಂಜಿ ಹೆಮ್ಮೆ ಪಣ್ಣ ನಮ್ಮ ಊರದ ಪೆರ್ಮೆದ ಕಲಾವಿದೆ ಗೋಪಾಲ್ ಆಚಾರ್ಯರ ಸುಪುತ್ರ ಜಗದೀಶ್ ಆಚಾರ್ಯ ನಮ್ಮ ಇನ್ನೊಂದು ವೇದಿಕೆ ಮಂತ್ ಕೊರ್ಪಣೆ ಭಾರಿ ಮಲ್ಲ ಖುಷಿ ನಮಕ್ ಆ ಒಂದುಂಡು ಖಂಡಿತವಾದ ಅಪ್ಪೆ ಉಮಾಮಹೇಶ್ವರ ಅನುಗ್ರಹ ಅರಗುಪ್ಪಡು ನಮಕ್ ಪೂರ ಯಾಪಲ ಪೆರ್ಮೆ ಉಮಾಮಹೇಶ್ವರಿದ ಆ ಒಂಜಿ ಪ್ರಾರಂಭ ಕಾಲಡು ಗೋಪಾಲ್ ಆಚಾರ್ಯ ಕೋಶಾಧಿಕಾರಿ ಅದು ಈ ಒಂದು ಕ್ಷೇತ್ರ ಒಂಜಾತ್ ಸೇವೆ ಮಂತಿನಾರು ಆರ್ನ ಮಗೆ ಇನಿ ಒಂಜಿ ಇತಿಹಾಸ ಸೃಷ್ಟಿ ನೆಂಚಿನ ಅಯೋಧ್ಯೆ ಲೋಕಾರ್ಪಣೆ ಸಂದರ್ಭ ಈ ಒಂದು ಕಾರ್ಯಕ್ರಮ ನಮ್ಮ ಕೊರ್ತತ ನಿಜವಾದ ಖುಷಿಯಾದ ಅಂಚ ಇನ್ನಿತ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉದ್ಘಾಟನೆ ಎ ಜಯಶೇಖರ್ ಅವಂಚನ ಎಂಕಲ ಹಿರಿಯ ಮುಕ್ತೇಶ್ ಈಶ್ವರಣ್ಣೆ ದಿನೇಶ್ ಅಣ್ಣೆ ರಘುವಣ್ಣೆ ಪಂಚಮಂ ಕಾರ್ಯಸಿದ್ಧಿಲಗನೆ ಈ ಒಂಜಿ ದೀಪ ಬೆಳಗದಿ ಕಾರ್ಯಕ್ರಮ ಉದ್ಘಾಟನೆ ಬಂದು ಕೇಂದ್ರ ಆಪನಂಚಿನ ಪೊರ್ತು ಸಾರ ಬೆಳಗುಲಂಚಿನ ಪೊರ್ತು ಇನಿತ ಈ ಒಂಜಿ ಸಂಧ್ಯಾ ಕಾಲಡ್ ಪೆತ್ತ ಕೈಕಂಜಿಲು ಕಿದೆ ಸೇರಿನ ಪೊರ್ತು ಪಕ್ಕಿಲು ಗೂದು ಸೇರಿನ ಪೊರ್ತು ಗೂದೋಲಿ ಮುಹೂರ್ತ ಅಂತ ಬಂತ ಇಂಚಿತಿ ಗೂದೋಲಿ ಮುಹೂರ್ತದ ನಂದಾದೀಪನ ಅರ್ಲಾದ ನಿನ್ನದೀಪನ ಅರ್ಲಾದ ಕಾರ್ಯಕ್ರಮ ಶುಭ ಆರಂಭ ಕೊರ್ಪಣದಲ್ಲಿ ನಮ್ಮ ಆದಿ ಉಮಾಮಹೇಶ್ವರ ಕ್ಷೇತ್ರದ ಹಿರಿಯಕಲು ಒಂಜಿ 5 ಶ್ಲೋಕ ಒಟ್ಟಿಗೆ ಪನ್ಕ ರಾಮನ ಕಾರ್ಯಕ್ರಮ ಶ್ರೀರಾಮನ ಕುರಿತಾಯನಂಚಿನ ನಮ್ಮ ಭಕ್ತಿದ ಕಾರ್ಯಕ್ರಮ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸಾಮೂಹಿಕ ಕುರ್ಲೆ ಶ್ರೀರಾಮ ಜಯ ಜಯ ರಾಮ ಒಟ್ಟಿಗೆ ಜಯ ರಾಮ ಜಯ ರಾಮ ಶ್ರೀರಾಮ ಜಯ ರಾಮ ಜಯ ರಾಮ ಶ್ರೀರಾಮ ಜಯ ರಾಮ ಶ್ರೀರಾಮ ಜಯ ರಾಮ ಜಯ ರಾಮ ಶ್ರೀರಾಮ ಜಯ ರಾಮ ಜಯ ರಾಮ ಶ್ರೀರಾಮ್ ಜಯ ರಾಮ್ ಶ್ರೀರಾಮ್ ಜಯ ಪಲ್ಲ ಜೋರಾದ ಶ್ರೀರಾಮ್ ಜಯ ರಾಮ್ ಜಯ ರಾಮ್ ಶ್ರೀರಾಮ್ ಜಯ ರಾಮ್ ಶ್ರೀರಾಮ ಜಯ ರಾಮ ಜಯ ರಾಮ ಶ್ರೀರಾಮ ಜಯ ರಾಮ ಪಟ್ಟಾಭಿರಾಮ ಶ್ರೀರಾಮ ಜಯ ರಾಮ ಪಟ್ಟಾಭಿರಾಮ ಸೋಲ್ಮೇಲು ನೆಂಚಿನ ದಿನ ನಮಕ್ ಪೂರ ಭಾಗ್ಯಲ ಯೋಗ್ಯಲ ಅಯೋಧ್ಯ ಶ್ರೀರಾಮನ ಪಟ್ಟಾಭಿಷೇಕದ ಒಂಜಿ ಪ್ರಾಣ ಪ್ರತಿಷ್ಠದ ಸಂದರ್ಭಡು ಅಪ್ಪ ಉಮಾಮಹೇಶ್ವರನ ಈ ಒಂದು ಸಾನ್ನಿಧ್ಯಡು ಒಂದು ಕಾರ್ಯಕ್ರಮ ಈ ಐತೊಟ್ಟಿಗೆ ಕೊಡೊಂಜಿ ಹೆಮ್ಮೆ ಬಣ್ಣಗ ಈ ಕ್ಷೇತ್ರದ ಸಾನ್ನಿಧ್ಯಡು ಇಲ್ಲ ಕರಸೇವೆಗೆ ಪೋದೊಂದು ಬೈದು ನಮಗೆ ಪೂರ ಒಂಜಿ ಪುಳಕಿದ್ದರಾಯ್ ನಂಚಿನ ಅಕ್ಲಿಗೆ ಗೌರವ ಮನ್ಪಂಜಿನ ಕಾರ್ಯಕ್ರಮ ಪ್ರಥಮವಾದ ಈ ಕ್ಷೇತ್ರಗ ನಿರ್ಮಾಣ ಸಂದರ್ಭಡು ಅವೇಲಕನೆ ಬ್ರಹ್ಮಕಲ ಸಂದರ್ಭಡು ಕ್ಷೇತ್ರ 2008 ಪ್ರಾರಂಭ ಆಯಿನ 2023 ಮುಟ್ಟಲ ಈ ಕ್ಷೇತ್ರ ಗೊಂಜಾತ ಸಮರ್ಪಣೆ ವಂಚಿನ ಆನಂದ ಶೆಟ್ಟಿ ಭಟ್ನಗರ 90ದ ಕರಸೇವೆಡು ಪಾಲ್ಗೊಂಡು ಬೈದರು ದಯಮಂತದ್ದು ಪೂರೆಲ್ಲ ಆರಿಗೆ ಚಪ್ಪಾಲೆ ಬಿಡ್ತು ಈ ಒಂದು ವೇದಿಕೆಗೆ ಆರಿಗೆ ಆಹ್ವಾನ ಮಂತಂದಿಲ್ಲ ಅವೆಲಕನೆ ಈ ಭಾಗಡು ಹಿಂದುತ್ವಗಬಾಡದು ಪ್ರತಿ ಸಂಘಟನಾತ್ಮಕ ಅಂಚಿನ ವ್ಯಕ್ತಿ ದಿವಂಗತ ಲೋಕಯ್ಯ ಗಟ್ಟಿ ಈ ಒಂಜಿ ಬಾಗಡು ತನ್ನ
ತ್ಯಾಗ ಮನೋಭಾವನೆಡು ನಿಸ್ವಾರ್ಥ ನೆಟ್ಟು ಹಿಂದುತ್ವದ ಪರವಾದ ಹೋರಾಟ ನೆಂಚಿನ ದಿವಂಗತ ಲೋಕಾಯ ಗಟ್ಟಿನ ಸುಪತ್ರೆ ಉದಯ್ ಕಾಪಿಕಾಡ್ ದಯಮಂತದ ಆರ್ಲ 90-92 ಕರಸೇವಿ ಪಡ ಆರ್ಲ ದಯಮಂತ್ ವೇದಿಕೆ ಪಡೋದು ಕೇಳಿಲ್ಲ ದಯಮಂತ್ ಪೂರೆಲ್ಲ ಒಂಜಿ ಕರಾತಾಡೋದು ಮಕ್ಕಳು ಆಕ್ಲಿಗೆ ಸ್ವಾಗತ ಮಾಡ್ಕೊಂಡು ಕೇಳಿಲ್ಲ ಅವೆಲಕನೆ ನಮ್ಮ ಪರಿಸರದ ನಮಗೆ ಪೂರ ಗೊತ್ತಿತ್ತಿನಂಚಿನ ಸಾಮಾಜಿಕವಾದ ಧಾರ್ಮಿಕವಾದ ಪೂರ ಕೆಲಸ ಮಾಡ್ಬಿಟ್ಟಂಚಿನ 90-92 ಕರಸೇವೆ ಪಾಲ್ಗೊಂಡಿಂಚಿನ ಚರಣ್ ಭಟ್ನಗರ ದಯಮಂತದ ಆರ್ಲ ವೇದಿಕೆಗೆ ಬರಡು ನಮ್ಮ ಈ ಒಂಜಿ ಪರಿಸರದ ಹೆಮ್ಮೆದ ಒಂಜಿ ಪೊರ್ತು ಈ ಒಂಜಿ ಸಂದರ್ಭದ ಅಕ್ಲೇನು ಶಿವಮಹೇಶ್ವರಿನ ಈ ಒಂಜಿ ಕಲಾ ವೇದಿಕೆಡು ಅಕ್ಲೆಗೆ ಗೌರವ ಅರ್ಪಣೆ ಮುಖಾಂತರ ಅಕ್ಲೆಗೆ ಕ್ಷೇತ್ರದ ಗೌರವವನ್ನು ಸಲ್ಲಿಸೊಂದಿಲ್ಲ ಆ ಸಾರಥ ಒರ್ಮಲುತ್ತ ಸೊನ್ಪ ಎನ್ಪತ್ತೊರ್ಮ ಸೊನ್ಪ ತ್ರೆಡ್ ನಡತನಚ್ಚಿನ ಕರಸೇವೆಡ್ ಅವೇತೋ ಪ್ರಾಣ ಹಾನಿಲು ಆತನು ಸರಿಸುಮಾರು 300 ಜಾಸ್ತಿ ಜನ ಮಂದಿಲು ಗೋಲಿಬಾರ್ಗ್ ಬಲಿಯಾತೀರು ಆಂಡ ಆ ಸಂದರ್ಭಡು ಗೋಲಿಬಾರ್ಗ್ ಬಲಿಯಾಯಿನಕಲ್ನ ಒಂಜಿ ಅಕ್ಲೆಗಳ ಒಂಜಿ ಈ ಸಂದರ್ಭಡು ನಮ್ಮನ ಉಡಲ್ದ ಒಂಜಿ ಶ್ರದ್ಧಾಂಜಲಿನ ಅರ್ಪಣೆ ಮಲ್ತಂದು ಇನಿ ಕಾನಕ ಅಯೋಧ್ಯೆಡ್ 2024 ಇಸ್ವೇಡ್ ರಾಮ ಮಂದಿರದ ಲೋಕಾರ್ಪಣೆ ಆತನು ಒವೇ ರೀತಿದ ನೆತ್ತಿರದ ಓಕುಲಿ ಆ ಒಂದೇ ಶಾಂತಿದ ರಾಮ ಮಂದಿರ ಅದು ಲೋಕಾರ್ಪಣೆ ಆತನು ಐಗ ಅಂಚತ್ತಿ ಕಾಲಡು ನಮ್ಮ ಮಾತಿರ್ಲ ಸೇರೊಂದ ಅಂಚೆತ್ತಿ ಪುಣ್ಯದ ದಿನಟು ನಮ್ಮ ಮಾತಿರ್ಲಿಲ್ಲ ದಮನ್ಪನಚನ ನಮಗೆ ಎತ್ತು ವರ್ಷ ಪೋಣಲ ಪನೋಲಿ ನಮ್ಮ ರಾಮ ಮಂದಿರ ಲೋಕಾರ್ಪಣೆ ಅನ್ನಕ ಎಂಕುಲ್ಲ ತೂತ ಪನ್ಪುನಂಚನ ದಯಪಡ ನಮ್ಮ ಅಯೋಧ್ಯೆಗೆ ಪೋದು ತೂಯಿಚಿನಲ್ಲ ನಮ್ಮ ಇನ್ನಿತ ಸಾಮಾಜಿಕ ಜಾಲತಾಣ ಅದುಪು ಅತನ ಬೆತೆ ಜಾಹೀರಾತು ದಾದುಪ್ಪು ಅದನ್ನ ಪತ್ರಿಕಾ ಮಾಧ್ಯಮದ ನಮ್ಮ ಮಾತೆರ್ಲ ಆಯ್ತ ಒಂಜಿ ಪೊಲಬನು ತೂದುಪ್ಪ ಅಂಚಿತ್ತಿ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ನಮ್ಮ ಇಲ್ಲದಕಲು ಅಪ್ಪೆಲ್ಲ ಅಮ್ಮೆಲ್ಲು ದೊಡ್ಡ ಚಿಕ್ಕಮ್ಮನಕಲು ಅತನ ಜೋಕುಲು ಬಾಲೆಲು ಮಾತೆರ್ಲ ಈ ಒಂಜಿ ಸಂದರ್ಭಕ್ಕೆ ಸಾಕ್ಷಿಭೂತರಾತ ಪಡಂದು ಇನ್ನಿತ ಈ ಒಂಜಿ ಉಮಾಮಹೇಶ್ವರಿ ದೇವೇರ್ನ ಕೊಡಿಯಡಿಟ್ಟು ಪುನಚನ ಈ ಸಂದರ್ಭಡು ಇಂಥ ಕಾರ್ಯಕ್ರಮಡು ಇನ್ನು ಪೆರ್ಮೆದ ಚರಣ್ ಭಟ್ನಗರ ಆನಂದ್ ಶೆಟ್ಟಿ ಭಟ್ನಗರ ಅಂಚನೆ ನಮ್ಮ ಉದಯನ್ನೇ ಸಂಗೀತಗಾರರೇ ಆಕಲಿಗೆ ಮಾನಾದಿಗೆ ಮಲ್ಪನಚ್ಚಿನ ಕಾರ್ಯಕ್ರಮ ನಿಕ್ಲ ಮಾತಿರಲ್ಲ ಉಡಲ್ದ ತಾಟಿ ಬರಡು ಬಣಂದು ವಿನಂತಿ ಮತ್ತೊಂದಿಲ್ಲ ಇಂಥ ಸಂದರ್ಭಡು ಆಕಳ ಆ ಸಂದರ್ಭಡು ಮೊಬೈಲ್ ಇಜ್ಜಂಡು ಒವೇ ರೀತಿದ ವ್ಯವಸ್ಥೆ ಇಜ್ಜಂಡು ಆಂಡ ರೈಲು ಪೋದು ಅಯೋಧ್ಯೆಡು ಪೇಜಾವರ ಶ್ರೀಕಲ್ನ ಒಂಜಿ ಮಾರ್ಗದರ್ಶನಡು ಕರಸೇವೆ ಮಲ್ತನಚನ ಈ ಊರದ ಉಳ್ಳಳದ ರಾಣಿ ಹಬ್ಬಕನ ಭೂಮಿದ ಶೌರ್ಯದ ವ್ಯಕ್ತಿಲಿಂದು ಪಂಡ ನಮಗ ಮಾತೆರೆಗಳ ವರೆಗೆ ಪೆರ್ಮೆ ಹಾಕೊಂಡು ಇಂಚಿತ್ತಿ ನಮ್ಮ ಇಂಜಿ ದೇವೇರ್ನ ಪ್ರಸಾದ ರೂಪದ ಅರೆಗೆ ಅನುಗ್ರಹ ಪೂರ್ಣ ಮಂಚನ ಅಭಿನಂದನೆ ಸಲ್ಲಿಸೋದಿಲ್ಲ ನನ್ನ ದುಂಬುಗಳಾಗಲ ಸೇವೆ ಈ ಕ್ಷೇತ್ರಕ್ಕೆ ಉಪ್ಪಾಡು ಪಡೆದು ನಮ್ಗಳ ಮೋಕೆದ ಉಡಲ್ದ ಭಾವನೆಯನ್ನು ವ್ಯಕ್ತಪಡಿಸೋದು ಸ್ವಲ್ಪ ಇಡೀ ದೇಶಾದ್ಯಂತ ಪ್ರತಿ ದೇವಸ್ಥಾನ ಮಠ ಮಂದಿರಡು ಕಾರ್ಯಕ್ರಮದ ರೂಪಯೋಜನೆ ಆತನು ಉತ್ತರ ಪ್ರದೇಶದ ಅಯೋಧ್ಯೆ ಭೂಮಿಡು ಶ್ರೀ ಬಾಲರಾಮನ ಪ್ರಾಣ ಪ್ರತಿಷ್ಠೆ ಸಂದರ್ಭಡು ಇಡೀ ದೇಶಾದ್ಯಂತ ಪ್ರತಿ ದೇವಸ್ಥಾನಲ್ಲ ಒಂಜಾತಿ ಕಾರ್ಯಕ್ರಮ ಆತನು ಇನ್ನು ಉಮಾಮಹೇಶ್ವರಿ ಸಾನ್ನಿಧ್ಯಡು ಕಾಂಡೆ ಸೂರ್ಯ ಉದಯದೊಟ್ಟಿಗೆ ಭಜನೆ ಪ್ರಾರಂಭ ಆದ ಸೂರ್ಯಾಸ್ತನ ಅಸ್ತಮಾನ ಮಟ್ಟ ಭಜನೆ ಸಂಕೀರ್ತನೆ ಐಬಕ್ಕ ರಂಗಪೂಜೆ ದೇವರಿಗೆ ಇತ್ತ ಈ ಒಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ನಮ್ಮ ಆಡಳಿತ ಮುಕ್ತೇಶ್ವರ ಬಂದಾಗ ಕ್ಷಿಪ್ರವಾಯಿನಂಚಿನ ಕಾರ್ಯಕ್ರಮ ಇನಿ ಭಾರಿ ಖುಷಿದಾದ ಬಂದಾಗ ಪೂರ್ಯರ್ನ ಅಲಿಲು ಸೇವೆ ಮುಖಾಂತರ ಈ ಕಾರ್ಯಕ್ರಮ ಆತನು ಎಂಗಲ್ ವಾಟ್ಸಪ್ ಬಂದಾಗ ಐಕೆ ಮಸ್ತ್ ರೆಸ್ಪಾನ್ಸ್ ಬೈದಿತ್ತು ಆಂಡ ಐಟು ಒಂದು ಖುಷಿದಾದ ಬಂದಾಗ ನಮ್ಮ ಕ್ಷೇತ್ರದ ಇತ್ತನಾಗಲೇ ಐಕೆ ಮಸ್ತ್ ಉದಾರ ದಾನಿ ಮಂದಿರ ಅಂಚಾದ ಪನಾಗ ಇನ್ನು ಏರ್ಪುರ ನೆಕ್ಕೊಂಜಿ ಸಾಕಾರ ಮಂದಿರ ಅಕ್ಲೇನೊಂಜಿ ಗೌರವ ಅರ್ಪಣೆ ಆ ಕಾರ್ಯಕ್ರಮ ಕ್ಷೇತ್ರದ ಗೌರವ ಅರ್ಪಣೆ ಫಸ್ಟಿಗೆ ನಮ್ಮ ಈ ವೇದಿಕೆ ನಿರ್ಮಾಣ ಮಂತ್ರಿ ನಂಚಿನ ಭಾಸ್ಕರ್ ಗಟ್ಟಿ SK ಕ್ಯಾಟ್ರಸ್ ದಯಮಂತದ ವೇದಿಕೆ ಬರಡು ಆರು ಈ ಕಾರ್ಯಕ್ರಮದ ಬಾರಿ ಉತ್ಸಾಹವಾದ ಮುರಣಿದಿಂಚ ನೆಕ್ ಬಾರಿ ಸತತ ಪ್ರಯತ್ನ ಹೊಂದಿದ್ದಾರೆ ದಯಮಂತದ ಆರು ಬರ್ತದ ಕ್ಷೇತ್ರದ ಬಟ್ ಕ್ಷೇತ್ರದ ಪರವಾಯಿನ ಒಂಜಿ ಗೌರವವನ್ನು ಸ್ವೀಕಾರ ಮಾಡೋದು ಕೇಳೋದಿಲ್ಲ
ವೇದಿಕೆದ ಆರಿನ ಸ್ಪಷ್ಟತೆ ಎತ್ತಿನ ಮನ್ನಾಗ ವೇದಿಕೆದ ನಿರ್ಮಾಣದ ಇನಿ ಗೋಪಾಲ್ ಆಚಾರ್ಯ ಪ್ರಾಯೋಜಕದ ಜಗದೀಶ್ ಆಚಾರ್ಯರ ಮುಖಾಂತರ ಈ ಕಾರ್ಯಕ್ರಮ ನಡಪುಂಡು. ನಾನು ಈ ವೇದಿಕೆಗೆ ಏರು ಬರ್ಬೇರು ಪಣ್ಣಾಗ ಇನಿ ಶ್ರೀನಿಧಿ ಬೀಟ್ಸ್ದ ಮುಖಾಂತರ ಮಸ್ತ್ ನಮ್ಮ ಯೂಟ್ಯೂಬ್ ಚಾನಲ್ ಅವಡು ಊರುಡು ಪನಗ ಜಗದೀಶ್ ಆಚಾರ್ಯ ಪುದಾರ್ ಮಸ್ತ್ ಆರ್ನ ಐತೊಟ್ಟಿಗೆ ಆರ್ನ ಧರ್ಮಪತ್ನಿ ಮುಕ್ತ ಜಗದೀಶ್ ಆಚಾರ್ಯಲ ಪ್ರತಿ ನಮಗೆನ್ನಗ ಎಂಕಲ್ನ ಊರದ ಒಂಜಿ ಆನ್ ಪೆರ್ಮೆದ ಒಂಜಿ ಕಲಾವಿದ ಪನ್ಪನೆಗೆ ಬರ ಹೆಮ್ಮೆ ಒಂದುಂಡು. ಇನಿ ಆರ್ನ ಪಪ್ಪ ಗೋಪಾಲ್ ಆಚಾರ್ಯ ಈ ಕ್ಷೇತ್ರದ ನಿರ್ಮಾಣ ಸಮಿತಿ ಅನಗ ಕೋಶಾಧಿಕಾರದ ಒಂಜಿ ಲೆಕ್ಕ ಇಂಚ ಬರೆದಿರ್ಬಂಡಾಗ ಬುಕ್ ಇತ್ತಲ್ಲ ಆಡುಂಡು ಪ್ರತಿ ಒಂಜಿ ಲೆಕ್ಕ ದೀದು ಈ ಕ್ಷೇತ್ರ ನಿರ್ಮಾಣ ಆಯ್ನ ಕಾರಣ ಗೋಪಾಲ್ ಆಚಾರ್ಯ ಇನಿ ಆರ್ನ ಪ್ರಾಯೋಜಕ ಆರ್ನ ಮಗನ ಸಿರಿಕಂಠದ ಮುಖಾಂತರ ಈ ಒಂದು ಕಾರ್ಯಕ್ರಮ ಮಾಡುವುದು ದಮಂತದ ಗೋಪಾಲನ ವೇದಿಕೆ ಬರೋದು ಕೇಳಿಲ್ಲ ಕ್ಷೇತ್ರದ ಪರವಾದ ಅವರಿಗೆ ಗೌರವ ಅರ್ಪಣೆ. ಶ್ರೀಯುತ ಗೋಪಾಲ್ ಆಚಾರ್ ಶ್ರೀನಿಧಿ ಜ್ಯುವೆಲ್ಲರ್ಸ್ನ ಮೂಲಕ ಅವೇತು ದುಂಬೂರ್ದಿಂಚಲ ಅವೇತು ಮದಿಮೆ ಆದುಪ್ಪು ಶುಭ ಕಾರ್ಯ ಮಾತೆಗಳ ಬಂಗಾರದ ಒಂಜಿ ಕುಸಿರಿ ಚಿನ್ನ ಆದುಪ್ಪು ಅದನ್ನ ಒಳ್ಳಿದ ಆದುಪ್ಪು ಕುಸಿರಿ ಕಲಿಸಡಿ ಈ ಊರುಡು ಬಾರಿ ಪುಗಾರ್ತೆ ಪಡೆದಂಚಿನ ವ್ಯಕ್ತಿ ಇತ್ತು ನಾವು ಗೋಪಾಲ್ ಆಚಾರ್ಯ ಅರ್ನ ಸುಪುತ್ರಲ್ಲ ಈ ಕ್ಷೇತ್ರದ ಒಂಜಿ ಸೇವೆಗೆ ಬೋಡದು ಸಂದೈತ ಮಲ್ದೇರಿ ಇನಿ ಶಾರದನ ವರರೂಪಾಯಿ ನಚ್ಚಿನ ಭಕ್ತಿ ಗೀತೆನು ಈ ಕ್ಷೇತ್ರದ ಒಂಜಿ ಸಂದರ್ಭಡು ಒಂಜಿ ವಿಶೇಷವಾದ ತನ್ನ ಸೇವಾ ರೂಪಡು ಸಂದೈತ ಮಲ್ತನಚಿನ ಹೊರತುಡು ನಮ್ಮನ ಈ ಕ್ಷೇತ್ರದ ಪರವಾದ ಅರಿಗೆ ಅಭಿನಂದನದ ಮಾನಾದಿಗೆ ದುಮ್ಮಗು ಈ ವೇದಿಕೆಗೆ ಯುವ ಉದ್ಯಮಿ ಗಗನ್ದೀಪ್ ಗೌಜಿವೆನ್ಸ್ದ ಮುಖಾಂತರ ಇನಿ ಈ ಸೌಂಡ್ಸ್ ಪುರ ಇಡೀ ಭಕ್ತಿ ಗೀತೆ ರಸಮಂಜರಿಗೆ ಹೆಂಚಿನ ಸೌಂಡ್ಸ್ ಬೋಡ ಐತ ಮುಖಾಂತರ ಪ್ರಾಯೋಜಕರು ದಮಂತದ ಗಗನ್ದೀಪ್ ವೇದಿಕೆ ಪಡುವುದಿಲ್ಲ ಗಗನ್ದೀಪ್ ಕಾಪಿ ಕಾರ್ಡ್ ಹೊಸ ಉದ್ಯಮ ಪ್ರಾರಂಭ ಅಂತದ್ದು ಆರಿಗೆ ಶ್ರೀದೇವಿಯರ್ನ ಅನುಗ್ರಹ ಉಪ್ಪಡ ಪಡೊಂದು ಇನ್ನು ಆರು ಕ್ಷೇತ್ರ ಒಂಜಿ ಈ ಸಂದರ್ಭಡು ಆರ್ನ ಸೌಂಡ್ಸ್ ಮುಖಾಂತರ ಒಂಜಿ ಸೇವೆಯನ್ನು ಕೊಡ್ತಾರೆ ಆರೋಗ್ಯ ಕ್ಷೇತ್ರದ ಗೌರವ ಅರ್ಪಣೆ. ಸ್ವರಕರೊಂದು ನಚ್ಚಿನ ಸೌಂಡದ ವ್ಯವಸ್ಥೆಯನ್ನು ಮಲ್ತನಚ್ಚಿನ ಗಗನ್ ದೀಪ್ ಅರ್ನಲ ದುಮ್ಮದ ಉದ್ಯಮ ದೇವರ ಅನುಗ್ರಹ ಮಿತ್ತ ಮಟ್ಟೆಲಿಗೆ ಪೋಡು ಮಿತ್ತ ಮರ್ಗಿಲಿಗೆ ಪೋಡು ಪನ್ಪನಚನ ಪ್ರಾರ್ಥನೆ ಈ ಸಂದರ್ಭಡು ಆಡಳಿತ ಮಂಡಳಿ ವ್ಯಕ್ತಪಡಿಸೊಂದು ಅರೆಗಳ ನಮ್ಮ ಗೌರವದ ಅಭಿನಂದನೆ. ನಮ್ಮ ಈ ವೇದಿಕೆಗೆ ಈ ಸ್ಟೇಜ್ದ ಬ್ಯಾಕ್ಗ್ರೌಂಡ್ ಮಂತದ್ದು ಕ್ಷೇತ್ರದ ಪ್ರತಿ ಸರಿಲ ಪೂತ ಬ್ರಹ್ಮಗಳ ಪೂತ ಅಲಂಕಾರ ಮಂತಿನ ಓಷಿಯನ್ ಫ್ಲವರ್ಸ್ನ ಮಾಲಕರೈನ ಸಂತೋಷ್ ಕಾಪಿಗರ್ ದಯಮಂತ್ ವೇದಿಕೆ ಪಡೆದುಕೊಳ್ಳೋದಿಲ್ಲ. ಈ ಕ್ಷೇತ್ರದ ಸ್ವಯಂ ಸೇವಕವಾದ ಪೂತ ಅಲಂಕಾರ ಮಂತದ್ದು ಶ್ರೀಯುತ ಸಂತೋಷ್ ಕಾಪಿಕಾಡ್ ಈ ಕ್ಷೇತ್ರದ ಅಪರ ಭಕ್ತೆ ಅದು ಸೇವಕೆ ಅದು ಐದೊಟ್ಟಿಗೆ ಈ ಕ್ಷೇತ್ರದ ಮಾತ ಕೆಲಸ ಕಾರ್ಯಲ್ಲ ತನ್ನ ಮನಸಾರೆ ಕೆಲಸ ಮಲ್ತದ ಮತ್ತೆ ರಚನ ಸಂತೋಷ ಅರೆಲ್ಲ ಈ ಸೇವೆನ ಸ್ಮರಣೆ ಮಲ್ತೊಂದಿಲ್ಲ. ದುಮ್ಮಗ ಈ ವೇದಿಕೆಗೆ ಈ ಕ್ಷೇತ್ರದ ಅಂಗಸಂಸ್ಥೆ ನಂಚಿನ ಉಮಾಮೇಶ್ವರಿ ಕಬಡ್ಡಿ ಅಕಾಡೆಮಿದ ಸೇವೆ ಸಹಕಾರ ನಿರಂತರ ಒಪ್ಪುಂಡು ಐತ ಸ್ಥಾಪಕ ಅಧ್ಯಕ್ಷರೈನ ಗೋಪಿನಾಥ್ ಕಾಪಿಕಾಡ್ ದಯಮಂತ್ ವೇದಿಕೆ ಪಡೆದುಕೊಳ್ಳೋದಿಲ್ಲ. ಗೋಪಿನಾಥ್ ಕಾಪಿಕಾಡ್ ಗೋಪಿನಾಥ್ ಕಾಪಿಕಾಡ್ ಉಮಾಮೇಶ್ವರಿ ಕಬಡ್ಡಿ ಅಕಾಡೆಮಿ ನಿರಂತರ ಈ ಒಂದು ಕ್ಷೇತ್ರಕ್ಕೆ ಸೇವೆ ಮಂತೊಂದೊಟ್ಟಿಗೆ ಮಸ್ತ್ ಕ್ರೀಡಾಪಟುಲೇನು ರಾಷ್ಟ್ರೀಯ ಮಟ್ಟಕ್ಕೆ ಅಂತಾರಾಷ್ಟ್ರೀಯ ಮಟ್ಟದ ಕೊರಪನಂಚಿನ ನಿಸ್ವಾರ್ಥ ಮನೋಭಾವನೆದ ನಮ್ಮ ಕ್ಷೇತ್ರದ ಒರಿ ಪರಮ ಭಕ್ತರಂಚಿನ ಗೋಪಿನಾಥ್ ಕಾಪಿಕಾಡ್ ದಾಮ್ಯಂತ ವೇದಿಕೆ ಬರ್ತದೆ. ಶ್ರೀಮಾಮೇಶ್ವರಿ ಕಬಡ್ಡಿ ಅಕಾಡೆಮಿದ ಪರವಾದ ಕ್ಷೇತ್ರದ ಪರ ಗೌರವ ಅರ್ಪಣೆ ಗೌರವ ಸ್ವೀಕರಣೆ ಹೊಂದಿಲ್ಲ. ಅವತ್ತು ಜೋಕ್ಲಿಗೆ ಕಬಡ್ಡಿದ ಮುಲ್ಪುನು ಕೊರಪನ ಮೂಲಕ ಐದೊಟ್ಟಿಗೂ ರಾಷ್ಟ್ರ ರಾಜ್ಯ ಮಟ್ಟಕ್ಕೆ
ಕಬಡ್ಡಿದ ಪರಿಚಯ ಮಲ್ಪನ ಮೂಲಕ ಒಂಜಿ ಪ್ರತಿಭೆಯನ್ನು ಮಿತ್ತುಕೊಳಪನಂಚಿನ ಕೆಲಸನು ಉಮಾಮಹೇಶ್ವರಿ ಕಬಡ್ಡಿ ಅಕಾಡೆಮಿದ ಮೂಲಕ ಮಲ್ತೊಂದು ಬತ್ತನಂಚಿನ ಶ್ರೀಯುತ ಗೋಪಿನಾಥ್ ಕಾಪಿಗಾಡ್ರು ಇರಿದ ಕನಕ ಅವೇತ ಪ್ರತಿಭೆಲೆ ಮಿನ್ಕೊಂಡು ಪುನಂಚಿನ ಪೊರ್ತುಡು ಅರಿಗಳ ಈ ಸಂದರ್ಭಡು ದೇವರನ ಕೊಡಿಯಿಟ್ಟು ನಮ್ಮ ಮಾತೆರಲ ಮಾನಾದಿಗೆ ಮಲ್ಪನಂಚಿನ ಪೊರ್ತುಗು ನಮ್ಮ ಮಾತೆರಲ ಕೈತಾಡಿದ ಅರಿಗಳ ಒಂಜಿ ಅಭಿನಂದನೆ ಸಲ್ಲಿಸಾಕ ಪಡೆದ ವಿನಂತಿ ಶ್ರೀಯುತ ಗೋಪಿನಾಥ್ ಕಾಪಿಗಾಡ್. ಈ ಕ್ಷೇತ್ರಕ್ಕೆ ನಿರಂತರ ವಿದ್ಯುತ್ ದೀಪ ಅಲಂಕಾರ ಮಂತದ್ದು ಇನಿ ಬರ ಶೋಕುಡು ವಿದ್ಯುತ್ ದೀಪ ಅಲಂಕಾರ ಮಂಚಿನ ನಮ್ಮ ಕ್ಷೇತ್ರದ ಪುದರ್ದಿದ್ದು ಒಂಜಾತ್ ವಿದ್ಯೆ ಮಾಡಿ ಯಶಸ್ಸಾಯನಂಚಿನ ಸುಜಿತ್ ಶಿವಮಾಮೇಶ್ವರಿ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ದ ಸುಜಿತ್ ಎಂಗಳು ನಾನು ಕುಟ್ಟ ಬಂದ್ಲಿ ದಯಮಂತದ್ದು ಸುಜಿತ್ ಮತ್ತದು ಎಂಗಳ ಗೌರವವನ್ನು ಸ್ವೀಕಾರ ಮಾಡ್ಕೊಂಡು ಕೇಳಿಲ್ಲ. ಬೊಲ್ಪದ ಸಿರಿಸಿಂಗಾರನು ಬಾರಿ ಪೊರ್ಲುಡೆ ಮಲ್ದೊಂದು ಇವರೊಲ್ಮಲ ಬೊಲ್ಪದ ಸಿರಿಸಿಂಗಾರದ ತುತ್ತೈಸನ ದಿಂಜ ಒಂದು ಬತ್ತನಾರು ಶ್ರೀಯುತ ಈಗಲ ಉಮಾಮಹೇಶ್ವರಿ ಲೈಟಿಂಗ್ ದ ಮಾಲಕರು ಅರೆಗಳಿ ಸಂದರ್ಭದ ಪ್ರೀತಿದ ಗೌರವ ನಮಗೆ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ರಂಗಪೂಜೆ ಕೊರದು ಸಾಕಾರ ಮಂಚಿನ ಈ ಭಾಗದ ಧಾರ್ಮಿಕವಾದ ಸಾಮಾಜಿಕವಾದ ಕೆಲಸ ಮಂಚಿನ ಸಂಸ್ಥೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಮತ್ತು ಅಧ್ಯಕ್ಷರ ಜೀವನ್ ಕುಮಾರ್ ತಗೊಂಡು ದಯಮಂತದ್ದು ವೇದಿಕೆಗೆ ಬರ್ತದ್ದು ಗೌರವವನ್ನು ಸ್ವೀಕಾರ ಮಾಡೋದಕ್ಕೆ ಅಂದಿಲ್ಲ. ಈ ಭಾಗದ ಸಾಮಾಜಿಕವಾದ ಧಾರ್ಮಿಕವಾದ ರಾಷ್ಟ್ರೀಯ ಚಿಂತನೆ ಅನ್ಪಡಿಂಚಿನ ಒಂದು ಸಂಸ್ಥೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಅದ್ಯ ಐತ ಗುರ್ಕಾರಾಯಣ ಜೀವನ್ ಕುಮಾರ್ ತಗೊಂಡು ಬರ್ತದ್ದು ಗೌರವವನ್ನು ಸ್ವೀಕಾರ ಮಾಡ್ಕೊಂಡು ವಿಶೇಷವಾದ ಪೂಜೆ ಪುರಸ್ಕಾರದ ಒಟ್ಟಿಗೆ ವಿಶೇಷ ಒಂಜಿ ಸೇವೆನ ಸಂದೈತ ಮಲ್ತನಚಿನ ತಕೊಡ್ದ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಗುರ್ಕಾರಾಯಣಚಿನ ಶ್ರೀಯುತ ಜೀವನ್ ಕುಮಾರ್ ತೊಕ್ಕೊಟ್ಟು ಮೇರ್ನ ಒಂಜಿ ಉಡಲ್ದ ಸೇವೆಗೆ ಮನಸ್ಸದ ಭಕ್ತಿಗೆ ದೇವರ ಅನುಗ್ರಹ ಪೂರ್ಣ ಉಪ್ಪಾಡು ಮನ್ಪನಚಿನ ಪ್ರಾರ್ಥನೆ ಈ ಸಂದರ್ಭಡು ಸಲ್ಲಿಸ ಒಂದು ಅರಿಗಳ ನಮ್ಮನ ಮಾತನ್ನೆಲ್ಲ ಸೇರಿಗಿಡು ಮಾನಾದಿಗದ ಗೌರವ. ಆತ್ಮೀಯರೇ, ಈ ಒಂದು ಕಾರ್ಯಕ್ರಮಕ್ಕೆ ಮಸ್ತ್ ಪನವದ ಇಂದೆಲ್ಲ ಕೊಡ್ತೇರು ಕ್ಷೇತ್ರದ ಗೌರವ ಪ್ರಸಾದನ ಸ್ವೀಕಾರ ಮನ್ಪಡೆ ಶ್ರೀ ಉಮಾಮಹೇಶ್ವರಿ ದೇವರನಲ ಶ್ರೀ ರಾಮದೇವರ ಅನುಗ್ರಹ ಉಪ್ಪಡು ಇನ್ನೇ ಒಂದು ಈ ಕಾರ್ಯಕ್ರಮಕ್ಕೆ ಮಸ್ತ್ ನಮ್ಮ ಕ್ಷೇತ್ರದ ಭಕ್ತರು ಪನವದ ಮುಖಾಂತರ ಆರು ಅಲ್ಲೊಂಜಿ ಕ್ಷೇತ್ರದ 7-8 ಕ್ಷೇತ್ರದ ಪ್ರತಿಷ್ಠಾ ವರ್ಧಂತಿ ಇನ್ನಿಲ್ ಒಂಜಿ ಜಾತ್ರೆ ಲೆಕ್ಕನೆ ಆತಂಡು ಅವೇ ಲೆಕ್ಕ ನಿಖಿಲ್ ಪೂರ ಎಲ್ಲಂಜಿ 7-8 ಜಾತ್ರಾ ಮಹೋತ್ಸವ ಪೂರ ಬರ್ತದೆ. ಈ ಕ್ಷೇತ್ರದ ಆರಾಧ್ಯ ದೇವರ ಉಮಾಮಹೇಶ್ವರ ಅನುಗ್ರಹ ಪಾತ್ರ ಕೇನೊಂದು ಕೊಡೊಂದು ಸರಿ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರತ್ಯಕ್ಷ ಪರೋಕ್ಷವಾದ ಸಾಕಾರ ಬಂದಿನ ಪೂರೆಗಳ ಉಡಲ್ ಜಿಂಜಿನ ಸ್ವಲ್ಪ ಮೇಲೆ ಸಂದ ಒಂದಿಲ್ಲ.